ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿ ಸಬ್ಸ್ಕ್ರೈಬ್ ಮಲ್ಪದ ವಿಡಿಯೋ ತೊಗೊಂಡಿರ್ತಾರೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಯಾನ್ ಈ ಸಮಯದ ಎನ್ನ ವಿಡಿಯೋ ಶೇರ್ ಮಲ್ಪ್ಲೆ ಎಂದು ಜಾಸ್ತಿ ರಿಕ್ವೆಸ್ಟ್ ಮಾಡ್ತಿದ್ದಿ ಯಾವಾಗ ನನಗೆಲ್ಲ ಇಷ್ಟ ಅಂದ್ರೆ ಶೇರ್ ಮಲ್ಪಿ ಇಷ್ಟ ಆಗಿಂದ ಶೇರ್ ಮಲ್ಪೋಚಿ ಬರೋದಿತ್ತೆ ಓಕೆ ಒಂದು ವಿಡಿಯೋ ಇಷ್ಟ ಒಂದು ಕುಲ್ಲಾಡು ಅಂದ್ರೆ ಶೇರ್ ಮಲ್ತುಂಡ ನಿಕಲೆಡ್ಗೋಸ್ಕರ ನನ್ನೋರಿಯಾಗ ಹೆಲ್ಪ್ ಆಗೋದೇನ್ವೆ ಓಕೆ ಒಂದು ಬ್ಯಾಕ್ ಗ್ರೌಂಡ್ ಬಗ್ಗೆ ಮತ್ತದಲ್ಲ ಪಾತ್ರೆ ಹೋಚಿದ್ದೆ ಬಟ್ ನಿಂಗೆ ವಿಡಿಯೋ ಅಲ್ಪರೆ ಯಾವ ರೀತಿ ಅರ್ಜೆಂಟ್ ವಿಡಿಯೋ ಮಾಡ್ತಿದ್ದಿಲ್ಲ ಒಂಜಿ ಬೋರ್ನ್ ಬಿರಾವಡ್ ಓಕೆ ಒಂಜಿ ಅರ್ಜೆಂಟ್ ವಿಡಿಯೋ ಮಾಡ್ತಿದ್ದಿಲ್ಲ ಓಕೆ ಇಂಕದಲ್ಲ ನೈಟ್ ವಿಡಿಯೋ ಮಲ್ಪುನ ಲೈಟ್ಸ್ ಮತ್ತೆ ಇಪ್ಪುನ ಒಂಜಿ ಎಡ್ಡೆ ಜಾಗ ಬೇತೆ ಒಲ್ಲಜ್ಜಿ ಆ ಒಂದು ಎಡ್ಡೆ ಉಂಟು ಎಂಕ್ ಎಂಚಲ ಹಾಪುಂಡು ನಿಜವಾಗಿ ಎಂಚಲ ಹಾಪುಂಡು ಒಂದು ಗೊತ್ತುಂಡು ಓಕೆ ಯಾಕೆ ಜಾಸ್ತಿ ಮತ್ತೆ ಕೊಚ್ಚರಿಗೆ ಹೋಗಿ ಹೆಂಗ್ ಫುಲ್ ಸೆಕೆ ಎಲ್ಲ ಒಂದುಂಟು ವಿಷಯ ಏನಪ್ಪ ಅಂದಾಗ ಅವೇ ನೀವು ಟೈಟಲ್ ತೂಯಿನಂಚ ಪಿಂಕ್ ವಾಟ್ಸಪ್ ಡೋಂಟ್ ಇನ್ಸ್ಟಾಲ್ ಪಿಂಕ್ ವಾಟ್ಸಪ್ ಮಾತೆರೆಗ್ಲ ಕುಡರ ಬನದುಲ್ಲೆ ವರಾಣಿ ಕನ್ಪುಂಡು ಪಿಂಕ್ ವಾಟ್ಸಪ್ ಒಂದು ಇತ್ತೆ ಹೆಚ್ಚಿನ ಕಲ ಮೊಬೈಲ್ಗೆ ಲಿಂಕ್ ಬರೋದು ಉಪ್ಪು ನಿಕಲ ಫ್ರೆಂಡ್ ನಾಕುಲ ಅವಾರ್ಡ್ ಕುಡರಿ ಗ್ರೂಪ್ ಅವಾರ್ಡ್ ಮಲ್ಲ ಎಕ್ಸಾಂಪಲ್ ಇನಿ ಹೆಂಗ್ ವಿಷಯ ಗೊತ್ತಿದ್ದೀಜಿ ಇನಿ ನಮ್ ವರ್ಕ್ ಮಾಡಿ ಈ ಕಾಮುಂಡು ಎಂಗಲ್ನ ಗ್ರೂಪ್ ಒಂಜಿ ಸುಮಾರು ಸಲ ಬರ್ತದೆ ಲಿಂಕ್ ಒಂದರ ಬಗ್ಗೆ ಒಂಚೂರು ತೂನಾಗ ಬಗ್ಗೆ ಗೊತ್ತಾಡು ಒಂದು ಹ್ಯಾಕಿಂಗ್ ಪಂಡ ಹ್ಯಾಕಿಂಗ್ ಬೇಸ್ಡ್ ಲಿಂಕ್ ಒಂದು ವಾಟ್ಸಪ್ ದಾಕುಲ್ ಬಿಲ್ಡ್ ಮಾಡ್ತಿನ ಲಿಂಕ್ ಆಗ್ತು ಒಂಜಿ ಮೈಂಡ್ ಹಿಡ್ದಿವಲ್ಲಿ ಬಕ್ ಒಂದು ಲಿಂಕ್ ನಿಕುಲ್ ಓಪನ್ ಮಾಡ್ತದ್ದು ವಾಟ್ಸಪ್ ಇನ್ಸ್ಟಾಲ್ ಮಾಡ್ತಾಡ ನಿಕಾಲ್ನ ಫ್ರೆಂಡ್ ನಕುಲ್ ಏರ್ ಉಪ್ಪೇರು ಅಗಲೇ ಮಾತಿರೆಗ್ಲ ಇಂಜ ಮೆಸೇಜ್ ಬರ್ಕೊಂಡು ಸೈಡ್ ಫೋಟೋ ತಗೊಂಡು ಉಪ್ಪಾರು ಈ ಸೈಡ್ ಓ ಸೈಡ್ ಒಂಜಿ ಫೋಟೋ ಪಾಡ್ವೆ ತುಲಿ ಓಕೆ ಅವೇನು ಏನೇನು ನಿಕಲ ಫ್ರೆಂಡ್ ನಕುಲು ಏನೇನು ಬಂದಾಗ ಇದು ಎಡ್ಡೆ ಕ್ಲೋಸ್ ಫ್ರೆಂಡ್ ಇತ್ತು ನಕುಲು ಇಮೆ ಇಂಕ್ ಮಂಗೆ ಮಲ್ಪೆ ಎಂದು ಅವು ಲಿಂಕ್ ಇನ್ಸ್ಟಾಲ್ ಮಲ್ಪೇರು ಸೇಮ್ ಅಕಲ ಫ್ರೆಂಡ್ ನಕಲಿ ಓಪನ್ ಒಂದು ಲಿಂಕ್ ಎಂಚ ಮಿಸ್ಯೂಸ್ ಒಂದು ಪಂಡ ಒಂದೇ ಬೇಸ್ಡ್ ನಮ್ಮ ನೆಕ್ಸ್ಟ್ ದ ಶಾರ್ಟ್ ಫಿಲ್ಮ್ ಲಪ್ಪುನು ಒಂಚೂರು ಪರ್ಸನಲ್ ಪ್ರಾಬ್ಲಮ್ ಆಂಡು ಪಂಡ ಓಕೆ ಹೆಚ್ಚಿನ ಕೆಲವರಿಗೆ ಗೊತ್ತುಪ್ಪು ಅವು ಮತ್ತೆ ಪಂಡ್ರೆ ಹೋಗಿ ಜಾನಿತೆ ವಿಡಿಯೋಡು ಅಂಚಾದ ಒಂಚೂರು ಪಿರವರ್ ಇದ್ರು ಅವಲತ್ತೆ ನೆಕ್ಸ್ಟ್ ಪಡ ಸೋಷಿಯಲ್ ಮೆಸೇಜ್ ಕೊರ್ಪುನಂಡಿ ಬಕ್ಕ ಒಂದು ಒಡೆಯದು ಓಕೆ ನಿಗಲ ಫ್ರೆಂಡ್ ನಕುಲು ಏನೇನು ಡೌನ್ಲೋಡ್ ಮಲ್ಪೇರು ಒಂದು ಪಿಂಕ್ ವಾಟ್ಸಪ್ ನೇನೆ ಡೌನ್ಲೋಡ್ ಮಲ್ಪಾರ ಒಂದು ಡೌನ್ಲೋಡ್ ಮಲ್ತಿಬಕ್ಕ ಒಂಜಿ ನಿಗಲ ಮಾತ ಫ್ರೆಂಡ್ ನಕಲಿಗೆ ಲಿಂಕ್ ಹೋಗು ಪಿಂಕ್ ವಾಟ್ಸಪ್ ಉಂದತ್ತು ಇಂಚ ಆನ್ಲೈನ್ ತ್ರೂ ಬತ್ತಿನ ಏನ ವಾಟ್ಸಪ್ ಇತ್ತನ ರೈಟ್ ಕೆಲವತ್ತು ಬೈದಿನೇನ ಟೀ ಶರ್ಟ್ ಫ್ರೀ ಅವು ಫ್ರೀ ಒಂದು ಫ್ರೀ ಎಂದು ಮಾತ್ರ ಬರ್ಕೊಂಡು ಡಿಫರೆಂಟ್ ಅದು ಒಂದೆಟ್ಟ ಅಕಲಿಗೆ ಏನೇ ಯೂಸ್ ಉಂಡು ಅನ್ನಗ ಒಂಜಿನೆತ್ತ ಅವು ಡೈರೆಕ್ಟ್ ನಿಕಾಲ್ನ ಪಂಡ ನಿಕಾಲ್ನ ಮೊಬೈಲ್ ಏನಪ್ಪುಂಡು ನಮ್ಮ ಮೊಬೈಲ್ ಏನಪ್ಪುಂಡು ಮೊಬೈಲ್ ಡೋರ್ ಇನ್ಸ್ಟಾಲ್ ಆಗ್ಬೇಕ ನಮಗೆ ಗೊತ್ತಂತೆ ನಾವು ಬ್ಯಾಕ್ ಗ್ರೌಂಡ್ ರನ್ ಆವೊಂದುಪ್ಪುಂಡು ನಮ್ಮ ಮೊಬೈಲ್ ಏನಪ್ಪುಂಡು ಡಾಟಾ ಅವು ಒಂದು ಮಾತ ನಮ್ಮ ಜಿಮೇಲ್ ಏನ ಮಾತ ಒಪ್ಪುಡು ಅವು ಮಾತ ಬ್ಯಾಕ್ ಗ್ರೌಂಡ್ ರನ್ ಆವೊಂದುಪ್ಪುಡು ಒಂದೆತ್ತ ಬಗ್ಗೆ ಪಡತೆ ನಮ್ಮ ಅಂತ ಒಂಚೂರು ಏಜಿದ ಕಲಿಗೆ ನಾಲೆಜ್ ಉಂಡು ಬಟ್ ಕೆಲವರಿಗೆ ನಾಲೆಜ್ ಇಜ್ಜಿ ಪ್ಲೀಸ್ ಅಂಚಿನ ಕೈ ಒಂಜಿ ನಿಕುಲು ಇನ್ಫಾರ್ಮ್ ಮಲ್ಪಲೆ ಎನ್ನ ವಿಡಿಯೋ ಮುನಿ ಅರ್ಥ ಲಾವಂದು ದೇವಣ್ಣ ಮಸ್ತ್ ಸ್ಪೀಡ್ ಬಾತಿರುವೆ ಅಂಚಾದ ಕೆಲವರಿಗೆ ಅರ್ಥ ಲಾವಂದು ಅರ್ಥ ಆವನ್ನ ಕಲಿಗೆ ಅರ್ಥ ಆತಿನಕುಲು ದಯಮಲ್ತ ಅರ್ಥ ಆಪನಂಚ ಪಲ್ಲೆ ಒಂತೆ ನಮ್ಮ ತುಳುನಾಡು ಹ್ಯಾಕಿಂಗ್ ಇದ್ದ ಮುಟ್ಟ ಅಂಚಿನದಲ್ಲ ಆತಜಿ ನನ್ನ ಲಾವರೆ ಬಲ್ಲಿ ಐತ ಬಗ್ಗೆ ನಮ್ಮ ಸೇಫ್ಟಿ ಯೂಸ್ ಮಾಡ್ಕೊಡು ಬೊಕ್ಕ ತುಳುಟು ಆತೆ ನಮ್ಮ ಯೂಟ್ಯೂಬರ್ ನಕಲು ಉಡಲ್ ಕಡಲ್ ಮಡಲ್ ತೆರಿಲಿಡಿ ದೂರದೇರು ಬೊಕ್ಕ ಏರ್ಲ ಒಂದೆತ ಬಗ್ಗೆ ಇನ್ಫಾರ್ಮೇಶನ್ ಕೊರ್ರೆ ಬೈಜೇರು ಮೇ ಬಿ ನ್ಯೂಸ್ ಒಲ್ಲ ಬರು ಆತ ನ್ಯೂಸ್ ತಗೊಳ್ ಸೀಟಿದ ಬಿರ ಬಿಡ್ತೀರಿ ಯಾಕೆ ಸೈ ಅಡಿ ಹೊಲ್ತಂದು ಯಾರೊಂಜಿ ಪರದುಲ್ಲೆ ನಿಕುಲು ಶೇರ್ ಮಲ್ಪಿ ಅಂತೂ ನಿಕುಲು ಸೇಫ್ಟಿ ಆದುಪ್ಪುಲಿ ಅಲ್ತ ಪಕ್ಕ ಓಕೆ ಇತ್ತೆ ನಿಕುಲು ತೂದಿ ಅನ್ನೊಂದು ಉಪ್ಪಾರು ಯಾನ್ ಇನ್ಸ್ಟಾಲ್ ಮಾಡ್ತದ ನನಗೇನು ಆಲ್ಪಡೊಂದು ಫುಲ್ ಸೆಕೆ ಒಂದುಂಡು ಓಕೆ ರಬರ ಕನ್ಪೆ ಇತ್ತೆ ಒಂದು ವಿಡಿಯೋ ಸಾರಿ ಒಂದು ಪಿಂಕ್ ವಾಟ್ಸಪ್ ಎನ್ನ ಫ್ರೆಂಡ್ ಕಡಪುಡಿ ಯಾನ್ ಇನ್ಸ್ಟಾಲ್ ಏನ ಮಲ್ತದಾತಂದು ನಾನು ಏನ ಮಲ್ಪಡೊಂದು ಥಿಂಕ್ ಮಲ್ತೊಂದುಲ್ಲ ಟೆನ್ಷನ್ ಮಲ್ಪೊಚ್ಚಿ ಜಾಸ್ತಿ ಐಟ್ ಅಂಚಿನದಲ್ಲ ಇತ್ತೆ ಸದ್ಯಗೂ ಪ್ರಾಬ್ಲಮ್ ಆತಿನ ನಮ್ಮ ಇಂಡಿಯಾಡು ಬೈಜಿ ತೊರ್ತು ಗೊತ್ತಿಜ್ಜಿ ಇತ್ತೆ ಬರ್ರಲ್ಲ ಯಾವ ನನ್ನ ಯಾನ್ ಪಂಡ ವಿಡಿಯೋ ಇನಿ ಮಲ್ತೊಂದಿಲ್ಲ ಇನಿ ಏತ್ ಡೇಟ್ 17 ಓಕೆ 17 ನೈಟ್ ಇತ್ತ ಮಲ್ತೊಂದಿಲ್ಲ ಎಲ್ಲ ಬಿಡ್ಪೆ ಸಂಡೇ ಬಿಡ್ಪೆ ಗೊತ್ತಿಜ್ಜಿ ಇತ್ತೆ ಎನ್ನೆಟ್ಟು MB ಇತ್ತನ ಮೊಬೈಲ್ ಇತ್ತೇನೆ ಬಿಡ್ಪೆ ಏನ ಬನ್ನಿ ಓಕೆ ಒಂದು ಇನ್ಸ್ಟಾಲ್ ಮನಿ ತತ್ತದ ಮನಿ ಆದಿತ್ತಂಡ ಏನ ಮಲ್ಕೊಡ ನಾನು ರಬರಪ್ಪ ಪನ್ಪೆ ಮೈಂಡ್ ಹಿಡ್ದೀವಲ್ಲಿ ಬೊಕ್ಕ ಬರೆದಲ್ಲೇ ನಿಕುಲು ಫಸ್ಟಿಗೆ ಏನು ಮಾಡ್ಕೊಡ ನಿಕಲ ಸೆಟ್ಟಿಂಗ್ ಬೋಡು ಮೊಬೈಲ್ ಸೆಟ್ಟಿಂಗ್ಸ್ ಬೋದು ಸೆಟ್ಟಿಂಗ್ಸ್ ಸರ್ಚ್ ಮಾಡ್ತಾರಲ್ಲ ಆ್ಯಪ್ಸ್ ಒಂದು ಇದನ್ನು ತಿರ್ತಡೆ ಆ್ಯಪ್ಸ್ ಒಂದು ಉಪ್ಪುಂಡು ಆ್ಯಪ್ಸ್ ಉಪ್ಪುನಾಗ ತಿರ್ತಡೆ ತಿರ್ತಡೆ ಪಿಂಕ್ ವಾಟ್ಸಪ್ ಒಂದು ಉಪ್ಪುಂಡು ಐಕ್ಬೋದು ಅನ್ಇನ್ಸ್ಟಾಲ್ ಮಲ್ಪಲಿ ಅನ್ಇನ್ಸ್ಟಾಲ್ ಮಾಡ್ತದೆ ನೆಕ್ಸ್ಟ್ ಏನು ಮಲ್ಪಡು ಬಂದಾಗ ಅನ್ಇನ್ಸ್ಟಾಲ್ ಆಗ್ಬಿಟ್ಟು ಕಂಪ್ಲೀಟ್ ಆಯ್ತಾ ಪ್ರೈವೇಸಿ ಮತ್ತು ಅಜ್ಜಿ ಅವು ಅನ್ಇನ್ಸ್ಟಾಲ್ ಮಾಡ್ಬಿಟ್ಟು ನಾವು ಮಾತಾಡ್ಬೋದು ನೆಕ್ಸ್ಟ್ ಏನು ಮಲ್ಪಡು ಬನ್ನ ನಿಕಾಲ್ನ ಸ್ಟೋರೇಜ್ ಇರ್ಬೋದು ಸ್ಟೋರೇಜ್ ಅವೇ ಪಿಂಕ್ ವಾಟ್ಸಪ್ ಸ್ಟೋರೇಜ್ ಎಂದು ಉಪ್ಪುಂಡು ಅವೇನು ಫಸ್ಟ್ ಡಿಲೀಟ್ ಮಲ್ಪಲಿ
ಅಲ್ದ ಬೊಕ್ಕ ನೆಕ್ಸ್ಟ್ ಕ್ರೋಮುಡ್ ಯೂಸ್ ಮಲ್ದಾಡ ಕ್ರೋಮು ಪೋಲಿ ಇಜಿನ ಬೇತೆ ಬ್ರೌಸರ್ ನಿಕುಲು ಆ ಲಿಂಕ್ ಓಪನ್ ಮಲ್ದಾಡ ಐಕ್ ಪೋಲಿ ಐಕ್ ಪೋದು ಕಂಪ್ಲೀಟ್ ಕ್ಲಿಯರ್ ಕ್ಯಾಶ್ ಮಲ್ಪಿ ಅಲ್ತು ಬೊಕ್ಕ ಏನ ಮಲ್ಪಡ ನಮ್ಮ ಮೊಬೈಲ್ ರೀಸ್ಟಾರ್ಟ್ ಮಾಡ್ತಾ ರೀ ಆನ್ ಮಲ್ಪಲಿ ಅಲ್ತು ಬೊಕ್ಕ ಈ ವಿಡಿಯೋನು ನಿಕಲ ಮಾತ ಫ್ರೆಂಡ್ ನಗಲಿಗೆಲ್ಲ ಶೇರ್ ಮಲ್ಪಲಿ ಅಕುಲು ಪಂಡ ಅವೇನು ಮತ್ತ ಡೌನ್ಲೋಡ್ ಮಲ್ಪರೆ ಬಲ್ಲಿಂದ ಆತಿ ಬೊಕ್ಕ ಎಂಕ್ ಪರ್ಸನಲ್ ತಲೆ ಯೂಸ್ ಇಜ್ಜಿ ಮೇ ಬಿ ಒಂದು ವಿಡಿಯೋ ಇಷ್ಟ ಆಗ ಕಷ್ಟ ಆಗ ಏನ ಅಂದ್ ಗೊತ್ತಿಜ್ಜಿ ಯಾನಿತ್ತೆ ಎಂಕ್ ಎನಿ ಡೈರೆಕ್ಟ್ ಲೈವ್ ಅದು ಪನೊಂದುಲ್ಲೆ ಆತಿ ಓಕೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಇಂಡೋರ್ ವಿಡಿಯೋ ಹೆಚ್ಚಿನ ಇಷ್ಟ ಆಗಿ ಗೊತ್ತು ನಾನು ಅದಕ್ಕೋಸ್ಕರ ಮಾತಾಡಿದ್ದೀವಿ ಅಂಡ್ ಎಂಚಿನ ಇನ್ಫಾರ್ಮೇಶನ್ ಕೊರ್ರೆ ಬಂದಾಗ ಪಂಡ ಹೆಂಗಿತ್ತೆ ಬರೆದು ಸೆಂಡ್ ಮಲ್ಪನೆ ಇರಲ್ಲ ವಿಡಿಯೋ ಮತ್ತೆ ಸೆಂಡ್ ಮಾಡ್ತಂಡ ನಮ್ಮ ಬೇತೆ ಕಲಿದಲ್ಲ ಹೆಂಗದಲ್ಲ ಮುಂದೆ ಅದು ಯೂಸ್ ಆಗೋದು ಜನ ಸಬ್ಸ್ಕ್ರೈಬರ್ ನಗಲಿಗೆ ನನ್ನ ಫ್ರೆಂಡ್ ನಗಲಿಗೆ ಮತ್ತೆ ಫ್ಯಾಮಿಲಿ ನಗಲಿಗೆ ಯೂಸ್ ಅಂಡೆ ಯಾವು ನಿಕುಲ್ ಯಾಪಲ್ಲ ಯಾನು ಏನೋ ವಿಡಿಯೋ ಮಾತ್ರ ನಾವು ತೂಪಾರ ಗೊತ್ತುಂಡು ಅವೇ ಒಂಜಿ ಖುಷಿಟ್ಟು ಮಾಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್